ಹಾಯ್ ನಮಸ್ತೆ ನಾನು ರಂಜಿತ್ ಸುವರ್ಣ ಈ ವಿಡಿಯೋ ಮನ್ಪೇರ ಒಂಜಿ ಕಾರಣ ಉಂಡು ದಾಯೆ ಪಂಡ ಈ ಉಮೇಲ್ ರಿಲೀಸ್ ಆದ್ ಕರಿನ ಮುಜು ವರ್ಷ ದಿಂಚಲ ಒಂಜಿ ಅಪವಾದ ಎನ್ನ ಮಿತ್ತುಂಡು. ಸೊ ಒಂಜಿ 2 ದಿನ ದುಂಬುಲ ಆ ಒಂಜಿ ಅಪವಾದ ಕೇಂದ್ರ ಬತ್ತನು. ಸೊ ಐಕೋಸ್ಕರ ಯಾನು ಐತ ಬಗ್ಗೆ ಒಂಜಿ ಕ್ಲಾರಿಫಿಕೇಶನ್ ಕೊರ್ಕ ಬಂದು ಈ ವಿಡಿಯೋ ಮಂತೊಂದುಲ್ಲ. ಸೊ ಅಪವಾದದಾದ ಪಂಡ ಯಾನು ಉಮೇಲ್ ಪಿಕ್ಚರ್ಡ್ ಕಾಸು ಮಂತದ್ದು ಕಿನ್ನಿ ಗೊಲ್ಲಿಡ್ ಪೊಸತ್ ಇಲ್ಲಿ ಕಟ್ಟದ ಪನಪಿ ನಂಚಿನ ಒಂಜಿ ವಿಚಾರ. ಸುಮಾರು 3 ವರ್ಷದಿಂಚಲ ಇವನ್ನ ಕೆಬಿಕ್ಕು ಬೂರೊಂದುಂಡು. ಯಾನು ಆಂಡಲ ಮನೆ ಪಂದ ಕೊಲ್ದಿತ್ತೆ ಪಾತೆರ್ನಕುಲು ಪಾತೆರ್ಡು ಒಂತೆ ದಿನ ಪಾತೆರ್ದು ಬಗ್ಗೆ ಮನೆ ಪಂದೆ ಕುಲ್ಲುವೇರು ಬಂದು ಬಟ್ ಒಂದು ನಾನೆಲ್ಲ ಕಮ್ಮಿ ಆಗ್ತಿಜಿ 2 ದಿನ ದುಂಬುಲ ಯಾಂಕೆನಿಗಳು ಇಲ್ಲದೆ ಇದ್ದಗೆ ಪನ್ಪಿನ ಜನ ವಿಷಯ ಬತ್ತನೆ ಅನ್ನ ಕೆಬಿಕ್ಕು ಬೂಂಡು ದಯಪಂಡ ಇತ್ತ ಉಮ್ಮಿಲ್ದ ಪ್ರೊಡ್ಯೂಸರ್ ಅದು ಕರ್ನನ್ನೇ ಅಕಲ ಫ್ಯಾಮಿಲಿದ ಅಕ್ಲೆ ಗೊತ್ತುಂಡು ಅಕುಲೇ ಮನೆ ಪಂದೆ ಗುಲ್ದೇರು ಪಾಪ ಅಕುಲೇನ ವಿಷಯಡೇ ಇಜ್ಜೇರು. ಸೊ ಅಂಚದು ಪುನಗ ಇತ್ತೇನ ಕೂಡ ನೆಕ್ಸ್ಟ್ ಬರ್ಪಿನಂಚಿನ ಪ್ರೊಡ್ಯೂಸರ್ನಕ್ಲೆ ಪೂರ ಫಿಟ್ಟಿಂಗ್ ದೀಪಿನಂಚಿನ ಬೇಲೆ ಪೂರ ಆವೊಂದುಂಡು ಪೂರ ಹಿಂಗೆ ಗೊತ್ತಾವೊಂದುಂಡು ಎಂಡ್ ಅಕುಲೇ ಪಣೊಂದುಲೇರು ಇಂಚಂಚಿ ಇರ್ನ ಬಗ್ಗೆ ಪಣೊಂದುಲೇರು ಬಂದು. ಸೊ ಹಿಂಗೆ ಕೈದ ಬಗ್ಗೆ ದಾಲ ಮಂಡೆ ಚಿಜಿದೆ ಪಂಡ ಅಕ್ಲೆ ಕನ್ನ ಮಿತ್ತ ನಂಬಿಕೆ ತಿನ್ನದವ್ರು ಅಕ್ಲೆಂಡ ಪಂತಿರಿ ಇಂಚಿನ ವಿಷಯ ಬಂದು ಕುಡಂದಿಂಜ ಪಂಡ ಕಿನ್ನಿಗೋಲಿಡು ಇಲ್ಲಿದೈದಿನಿ ಯಾನತ್ತು ಅವು ಎನ್ನ ಬಾವೇರು ಎನ್ನ ಮೆಗ್ದಿನ ಕಂಡನಿ. ಸೊ ಆರ್ ಫಾರಿನ್ ಬೇಲೆಡು ಉಪ್ಪೇರು ಅಕುಲು ಎಂಜನ ಬಂಗ ಬತ್ತದು ಇಲ್ಲು ಮಂದೇರು. ಸೊ ಅಕಲ ಶ್ರಮ ಅವು ಐಕ್ಯಾನು ₹1 ಕೊಡ್ತು ಜನ ಸೈಡ್ ಹಿಡಿದು ಬಂದು ಯಾನು ದೇವಸ್ಥಾನ ಬತ್ತದಿಲ್ಲ ಆಜಾಪಾಡ್ದು ಪಂಡ ರೆಡಿ ಇಲ್ಲ ಅವನು ಓಡೆ ಓಡ್ತಾನೆ ಮತ್ತೆ ಪನ್ಪೆ ಯಾನಕ್ಲಿಗೆ ₹1 ಇಲ್ಲು ಕಟ್ಟಾರೆ ಕಾಸು ಕೊಡ್ತುಜಿ. ಸೊ ಈ ಒಂಜಿ ವಿಷಯ ಪತ್ತೊಂದು ಏನ ಸಂಬಂಧ ಇಲ್ಲು ಕಟ್ಟನೆಗೆ ಬೋರು ಎನ್ನ ಉದರ್ ಪಾಡೊಂದು ಈ ಅಪವಾದ ಮಲ್ತೊಂದು ಲೇರು ಮಲ್ಲೆಜ್ಜಿ ನಿಖಲ್ ಮಲ್ಪುಲೆ ದೇವಂಡ ನಿಖಲೆ ಬೇಲೆ ಪಂದು ಕುಲ್ದು ಅವೇ ಬೇಲೆ ಹಾಕ್ಲೆ ಮುಗ್ಲೆ ಪತ್ತದ ಬಾಡ್ನ. ಸೊ ಐತ ಬಗ್ಗೆ ಅಂದಲ್ಲ ರಿಯಾಕ್ಷನ್ ಮಲ್ಪರೆ ಒಪ್ಪುಜಿ ಯಾನು ವೀಡಿಯೋ ದಯಮಂತಿದ್ದು ಮಂಡ. ಸೊ ಏನನ್ನ ನಂಬು ನಂಚಿನ ಹಾಕ್ಲಿಕ್ಕೆ ಗೊತ್ತಾವಡು ಯಾನ್ ನನಲ ಎನ್ನ ದುಮ್ಮದ ಇಲ್ಲಡೆ ಪರ ಇಲ್ಲಡೆ ಇಲ್ಲೆ ಧನುಷ್ ಮೈದಾನ ಎಂಗ್ಲ ಇಲ್ಲು. ಸೊ ಅಲ್ಪ ಬತ್ತನೆ ಏಪಲ ಅವಲೆ ಗೊಬ್ಬೊಂದು ಉಪ್ಪೆ ಅತನ ಅಲ್ಪನೆ ಬೇಲೆಡುಪ್ಪೆ. ಸೊ ಈಗ ಲೇಪಲ ಅಲ್ಪ ಬತ್ತು ತೂರಿ ನಾವೇ ಪರ ಇಲ್ಲಡುಲ್ಲೆ. ಸೊ ಒಂದು ವಿಷಯ ದಯ ಮಾಡ್ತೀನಿ ಬಂಡ. ಸೊ ಒಂದು ನನ ದುಂಬು ಬೇರೆ ಬಲ್ಲಿ ನೆಕ್ಸ್ಟ್ ತಿಂಗಳು ಕನ್ನಡ ಪಿಕ್ಚರ್ ಮಲ್ಪುನೇಟುಲ್ಲ. ಸೊ ಬೇಗ ಸ್ಟಾರ್ಟ್ ಆಗೋಣ. ಸೊ ಅದು ಪುನಃ ಕೂಡ ಒಂದು ಕಿರಿಕಿರಿ ಕೂಡ ಅವೇ ಗಾಸಿಪ್ಪು ಇಂಚಿನ ಸುಮಾರು ಗಾಸಿಪ್ಪು ಬೈದನು ಯಾನು ವೈಕಿ ಏಟ್ ಮಾಡ್ಬಾರ ಪೋತುಜಿ ಬಟ್ ಕೆನ್ನ ಕೆಬಿಕ್ ಬೂಡ್ದು ನಾಡ ಒಂದು ಮಲ್ಪೊಡೆ ಆಂಡು ನನ್ನ ದಿನ ಅಂದು ನನಲ್ಲ ಹಾಕ್ಲೆ ಒಂದು ಕ್ಲಾರಿಫಿಕೇಶನ್ ನಾವು ಇಲ್ಲೇರ್ನ ಕೂಡ ಎಂಜಿನ ಬಂಡ ಒಂಜಿ ತುಳು ಪಿಕ್ಚರ್ ಇಲ್ಲಿ ಕಟ್ಟೋಣ ಆತು ಚೀಪು ಕುಡ್ಲಾಡ್ಲೆ ಎಜ್ಜಿ ರೇಟ್ ಕೆನ್ನಿಗೋಲಿ ಇಡ್ಲೆಜ್ಜಿ ಇದು ಕರ್ನಾಟಕ ಇಡ್ಲೆಜ್ಜಿ ತಮ್ಮ ತುಳು ಪಿಕ್ಚರ್ ಕರೆಕ್ಟ್ ಅದು ಡೈರೆಕ್ಟ್ನಾಗ್ಲಿ ಸಂಬಳನ ತಿಕ್ಕುಜಿ. ಸೊ ಒಂದು ಬೇಲೆ ಮಂದಿನಾಗ್ಲಿ ಗೊತ್ತುಪ್ಪು ಬಟ್ ಎಂಕ್ ದೇವರದೇಟ್ ಕರ್ನಾಟಕ ಸಂಬಳ ಕೊಡ್ತೀರು. ಸೊ ಯಾನು ಎಂಜಿನಕ್ಕೆ ಮನ್ಪಿನ ಮಂಡ ಇಂಚಿನ ಬರ ಬುಡ್ಲೆ ಪೊಕ್ಕಡೆ ಬೇತಕಲ ಲೈಫ್ ಗೊಬ್ಬರ ಬರೋಡ್ಸಿ ಬಂದ ನಮ್ಮ ಒರೆಗೆ ಉಪಾದಾನ ಮಲ್ತನ ದೇವರಂಗೆ ಬೇತ ಸಾಧಿರ್ದು ಉಪಾದಾನ ಮಲ್ಪೇರು. ಸೊ ಯಾನು ತುಳು ಚಿತ್ರರಂಗಡ್ ಬಜಿ ಕಡಿಮೆ ಪಿಕ್ಚರ್ ಮಲ್ದಿನ ಎಲ್ಲ ಯಾನೆ ಡಬಲ್ ಆ್ಯಕ್ಟಿಂಗ್ ಪಿಕ್ಚರ್ ಮಲ್ದೆ ಬಜಿ ಕಡಿಮೆ ಬಜೆಟ್ ಅವು ಐಪ್ಪಾಗ ಏರ್ಲೆ ನಾನು ಪುಗರ್ದು ಜೀರು. ಸೊ ಇತ್ತೆ ಆಯ್ ಬಜೆಟ್ ಜಾಸ್ತಿ ಮಲ್ದೆ ಬಜೆಟ್ ಜಾಸ್ತಿ ಎನ್ನ ಪಿಕ್ಚರ್ದ ಬಜೆಟ್ ಹಾಕ್ತೀನಿ ₹1,06,00,000 ಐಟಿ ಪುನೀತ್ ರಾಜ್ಕುಮಾರ್ ಪದ್ಯ ಬಂತಿರು ರವಿ ಬಸ್ರೂರು KGF ರವಿ ಬಸ್ರೂರು ರೀ ರೆಕಾರ್ಡಿಂಗ್ ಮ್ಯೂಸಿಕ್ ಮಲ್ದಿರು ಪ್ಲಸ್ 10 ನಿಮಿಷದ CG ಉಂಡು ಐರನ್ ಗ್ರಾಫಿಕ್ಸ್ ಉಂಡು. ಸೊ 2 ವರ್ಷದ ಪ್ರಾಜೆಕ್ಟ್ 2 ವರ್ಷಕ್ಕೆ ಬೆಂಗಳೂರಿಗೆ ಸುಮಾರು ಸಲ ಪೋದು ಬೈದ. ಸೊ ಒಂದು ಪೂರ ಸೇರಿದಂಕ್ಲೆ ಒಂಜಿ ಫುಲ್ ಕೂಡ ರಿಲೀಸ್ ದ ಪಬ್ಲಿಸಿಟಿ ಪಿಕ್ಚರ್ದ ಪಬ್ಲಿಸಿಟಿಗೆ ಪೂರ ಸೇರಿದು ₹1,06,00,000 ಲೆಕ್ಕಲ ಉಂಡು ಅವು ಕರ್ನಾಟಕಲ ಗೊತ್ತುಂಡು. ಸೊ ಅರ್ನ ಸೈಡ್ ಹಿಡಿದು ತಾಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಏನು ದಯ ಪಣೊಂದೆಲ್ಲ ಬಂಡ ಇತ್ತೆ ಪಣೊಂದು ₹10,00,000 ಮಂದೋಲಿ ₹7,00,000 ಮಂದೋಲಿ ಬಂದು. ಸೊ ಒಂದು ಉಮಿಲ್ ಟು ದ ಸಬ್ಜೆಕ್ಟ್ ಹೆಂಗೆ ಕೊರಪೆ ನಿಕ್ಲೆಗೆ ಆಪುನ ನಿಕ್ಲು ಮಲ್ಪುಲೆ ₹10,00,000 ಅವೇ ಆತಿದ್ದಿಲ್ಲ ಗ್ರಾಫಿಕ್ಸ್ ಪುರ್ತು ಅಮಿತಾಬ್ ಬಚ್ಚನ್ ನವೀನಿಗೆ ಅಂತ ತುಳು ಬದ್ದೆ ವನ್ಪಾಲೆ ಅದನ್ನ ಪಣ ₹10,00,000 ಆಪುಡು ನಾನು ಪಾಸಿಬಲ್ ಮಲ್ಪುಲೆ. ಸೊ ನೋ ಪ್ರಾಬ್ಲಮ್. ಸೊ ಏನ ದಯ ಬಂತೀನಿ ಮಂಡ ದಯ ಮಾಡ್ತದೆ ಏರ್ನ ಮೇಲೆ ಒಂದು ಅಪವಾದ ಬರ್ನಾಗ ಅಕ್ಲನ ಒಂದು ಜೀವನ ಉಂಡು ಅಕ್ಲು ಇಲ್ಲಡು ಆ ಪರಿಸ್ಥಿತಿ ಉಳ್ಳೇರು ಏತು ಬಂಗಡುಳ್ಳೇರು ಬಂದು ತೂದು ಅಕ್ಲನ ಮಿತ್ತ ಅಪವಾದ ಬಾಡ್ಲಿ ಅವನ ಬೇತಕ್ಲನ ಲೈಫ್ ಗೊಬ್ಬರ ರೈಟ್ಸ್ ಏರಾಗಿಲ್ಲಜ್ಜಿ. ಸೊ ಅಕ್ಲನ ಕಷ್ಟ ಅಕ್ಲಾಗ್ಲೇ ಗೊತ್ತು ಎನ್ನ ಪಪ್ಪನ ಇನಿಕ್ಲ ಇಲ್ಲಡು ಕುಲೆ ರಾತ್ರಿ ಬಂಪಿನ ಬೇನೆ ಕಿನಿಕ್ಕುಳು ಉಂಡು ಯಾನು ಈತು ವರ್ಷ ಬೆಂದಿಟ್ಟು ಏತು ಬಿಚ್ಚಾಡ ಹೆಂಗೆ ಸಂಬಳ ಕೊಡ್ತೀರಿ ಏತು ಬಿಚ್ಚಾಡ ಧರ್ಮ ಮಲ್ದ ಬಂಪಿನ ನಾವು ಹೆಂಗೆ ಮಾತ್ರ ಗೊತ್ತು ಯಾವಂದ ಒಬ್ಬ ಸಕ್ಸಸ್ ಬಂಪಿನ ಎಂಜಿನ ಬಂದು ಜನಕ್ಕಳು ಪಂಡ ಇಂಡಸ್ಟ್ರಿದಾಗಲೇ ಎಂಜನ ಮಲ್ಪೆ. ಸೊ ಯಾ ಮಾತೆಲ್ಲ ಬಂದ್ಪುಜಿ ದಯ ಪಂಡ ಎನ್ನ ಪವಿತ್ರ ಪಿಕ್ಚರ್ 100 ದಿನ ಬಲ್ತಿದ್ದುಂಡು ಅವು ಸಕ್ಸಸ್ ಆಯ್ತು 100 ದಿನ ಬಲ್ತಿನ ರೈತ ಬಗ್ಗೆ ಎಲ್ಲ ಪಾತಿರ್ದಿಲ್ಲ ಹೆಜ್ಜಿ ತಗೊಂಡು ಐನು ಓಲ್ಲ ಮೆನ್ಷನ್ ಹಾಪುಜವು ಪವಿತ್ರ ಬಂಪಿನ ಸಕ್ಸಸ್ ಆಯ್ತು 100 ದಿನ ಬೋತು ಅವು ಬಲ್ಪದಿನಿಂದ ಬಂಪೇರು. ಸೊ ಅಂಚ ಆತು ಚುಲಬಡು 4 ಶೋ ಬಲ್ಪೇರ ಹಾಪುಜಿ. ಸೊ ಅವುಲ್ಲ ಪಾತಿರ್ದಿರು ತೊಂಬರಾಟ ಕಡಿಮೆ ಖರ್ಚು ಮಂತದ್ದು 45 ದಿನ ಬಲ್ತದ ಐಟು ಅಂತ ಪ್ರಾಫಿಟ್ ಆಗ್ತಾನೆ ಐತ ಬಗ್ಗೆ ಎಲ್ಲ ಬರ್ತಿರ್ತೀರಿ ಖಾಲಿ ಉಮಿಲ್ 45 ದಿನ 9 ಶೋ ಫುಲ್ ಹೌಸ್ ಬೋತುನು ಹೌಸ್ಫುಲ್ ಬೋತುಂಡು ನಮ್ಮ PVR. ಸೊ ಒಂದು ಪೂರ ಉಂಡು ಅವು ಎಲ್ಲ ಪಾತಿರ್ಜಿ ರೆಡ್ ಅಂತಿನ ವಿಚಾರ ಅವತ್ತನೇ ಕುಡ್ಲಾಡು ಪಾಪದ ಜೋಕ್ಲಿಗೆ ಆ್ಯಕ್ಟಿಂಗ್ ಬೊಕ್ಕ ಡೈರೆಕ್ಷನ್ ಕಲ್ಪದು ಅಕ್ಲೆಗೆ ಒಂದು ಫ್ಯೂಚರ್ ಏನಾದ್ರು ಆಪಿನಾತಿ ಅಕ್ಲೆಗೆ ಹೆಲ್ಪ್ ಮಾಡ್ತೊಂದಿಲ್ಲ. ಸೊ ಕೆಲವರು ನೆನಪು ದಿತ್ತೀರಿ ಕೆಲವರು ಬುಡ್ದು ಬೋತೀರಿ ಅವೆಂಕ್ ಲೆಕ್ಕ ಗಿಜ್ಜಿ ಬಂದ ಅಕ್ಲ ವಿಚಾರ.
ಸೊ ಇಂಚಪ್ಪನಾಗ ಐತ ಬಗ್ಗೆ ಎಡ್ಡೆ ವಿಚಾರದ ಬಗ್ಗೆ ಏರ್ಲ ಪನ್ಪುಜಿಯರು. ಸೊ ದಯಮಲ್ತದ್ದು ಏನಾಡ್ದು ನಿಕ್ಲೇದಲ್ಲ ಅನ್ಯಾಯ ಇತ್ತಲ್ಲ ದಯಮಲ್ತ ಮಾಪ್ ಮಲ್ಪಲಿ ಏನು ಏರಿಗಲ ಅನ್ಯಾಯ ಮಲ್ಪರೆ ಪೋಪುಜಿ ಏನು ಏರ್ನ ಬಗ್ಗೆ ಪಾತಿರುಲ್ ನೆಜ್ಜಿ. ಸೊ ಅನ್ನೆಸೆಸರಿ ಇತ್ತನೇ ಆಯ್ತೊಟ್ಟಿಗೆ ಬರ್ಪಿಲ್ ನೆಜ್ಜಿ. ಸೊ ಅಂಚಾದ ದಯಮಲ್ತದ್ದು ಏನ ಎನ್ನಾತಿಗೆ ಬದುಕೆರೆ ಬಿಡ್ಲಿ. ಸೊ ದಾದ ಡೌಟ್ಸ್ ಇತ್ತನಾಳೆ ಎಂಕ್ ಕುದ್ದು ಕರೆ ಮಲ್ತ ಕೇಳನೆ ಎಂಕಲೊಂಜಿ ಪೊಣ್ಣು ಬಾಲೆ ಉಂಡು ಎನ್ನಲ ಫ್ಯಾಮಿಲಿ ಉಂಡು ಎಂಕ್ಲೆನ್ನ ಪಪ್ಪನ ಇಲ್ಲಡ್ ಕುಡವಾಡ ಬಂದ ಆಸೆ ಉಂಡು. ಸೊ ಇಂಚ ಪೂರ ಎಂಕ್ಲನೇ ಒಂದು ಕನಸು ಉಂಡು. ಸೊ ದಯಮಂತದ ಐಕೆ ನಿಂಗಳು ಅಡ್ಡ ಬರೋಡ್ಸಿ ಏರ್ಲ ಬರೋಂದು ಇತ್ತೇರಂದ ಅಂಡ ಅವನ ಎಂಕು ಗೊತ್ತುಂಡು ಏರ್ಬು ಎನ್ನ ಬಗ್ಗೆ ಎನ್ನ ಪಿಚ್ಚಾಡು ಮಲ್ದಿನ ಹಾಕುಲು ಪಿದೇದಾಕುಲು ಎನ್ನ ಗುರ್ತನಿದ್ದೆ ಹಾಕುಲು ಎನ್ನ ಬಗ್ಗೆ ಎನ್ನ ಪ್ರೊಡ್ಯೂಸರ್ ದಾದಾಪುರ ಬಂತೇರು ಬಂದು ಹೆಂಗೆ ಗೊತ್ತುಂಡು ಇತ್ತದ ಪ್ರೊಡ್ಯೂಸರ್. ಸೊ ಅಂಚಾದ ದಯದಿದ್ದು ಎಂಕ್ಲೇನು ಬದುಕೇರ ಬಿಡ್ಲೆ ಎಂಕ್ಲೆಗ್ಲೊಂದು ಜೀವನ ಮಲ್ಪರೆ ಬಿಡ್ಲೆ ದಯಮಲ್ತದ್ದು ನಂಜಿ ಕಾರ వచ్చి ದಯಪನ್ನ ನಂಜಿ ಕಾರಣ ಕಿಡ್ನಿಗೆಲ್ಲ ಬ್ರೈನ್ಗೆಲ್ಲ ಪೆಟ್ಟುಂಟು. ಈ ಮಾಹಿತಿ ನಿಮಗೆ ಇಷ್ಟವಾಗಿದ್ದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಹಾಗೆ ನಮ್ಮ ಕೋಸ್ಟಲ್ ಕನ್ನಡ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಹೆಚ್ಚಿನ ಅಪ್ಡೇಟ್ಸ್ಗಳಿಗಾಗಿ ಕೋಸ್ಟಲ್ ನೆಟ್ವರ್ಕ್ ಇನ್ಸ್ಟಾಗ್ರಾಮ್ ಪೇಜ್ ಹಾಗೆ ಫೇಸ್ಬುಕ್ ಪೇಜ್ಗೆ ವಿಸಿಟ್ ಮಾಡಿ. ಧನ್ಯವಾದಗಳು.